हेलो माइक टेस्टिंग 1 2 3 1 2 3 हेलो ओके चलो इधर का हाय तुलनाड़ मातारेगला मोके सोल मेलो एन चल रहा है लेफ्ट यानी बेंगलूर सो कुछ कैमरा शॉप पारंडु सो अड़े पोद अल्प सीधा फ्रेंड्स पूरा बैदर्गे इन संडे नड्द चूर ट्राफिक पूरा अंत कम्मी इप्पुंदेनिदे तूक नम्मैत सुरुवुक्कु इंदिरानगर पोयि अल्प बोलास पंदोंजि कैमरा शॉप उंडु सो एक्चुअली गूगल क्लोज टेंपररी क्लोज्ड बरोंदुंडु गोत्तिज्जि कॉल तागोंदिज्जंडु कॉल मंत केन बंड सो पोई ओपन इत्तुंड अडेगोर पारंडु कैमराद एक्सेसरीज तुवरंडु ऊरुड बा मस्त बर्सके कोड नईट मुल्पल अंत बत्तुंडु बट मूल ಎಂಚ ಬಂಡ ಒಂಜಿ 5-10 ನಿಮಿಷ ಜೋರ್ ಬರ್ಪುಂಡು ಬುಕ್ಕ ಸ್ಟಾಪ್ ಆಪುಂಡು ಮೂಲ ಒಂಜಿ ಅರ್ಧ ಗಂಟೆ ಬತ್ತನ ಮಾತ್ರ ಫುಲ್ಲು ನೀರು ದಿಂಜುಂಡು ಬ್ಯಾಂಗ್ಳೂರು ದುಂಬು ಮಸ್ತ್ ಉಂಡಿತ್ತೆ ಮುಸ್ತ ದುಂಬು ಎಂಚ ಬಂಡ ಬೆಗರುಜು ಫುಲ್ಲು ಬಾಡಿ ಡಿಹೈಡ್ರೇಟ್ ಆಯ್ಲ ಕಾಪುಂಡು ಅವು ಎಡ್ಡೆತ್ತು ನಮ್ಮ ಊರ್ದ ದುಂಬು ಎಡ್ಡೆ ಊರ್ದ ಹಣ್ಣು ಅಂತ ಬೆಗರ್ನು ಬಟ್ ಮುಲ್ತ ಒಂಥರ ಬೆಗರುಜಿ ಕೈ ಪೂರ ಉಣ್ಗಿಲ ಕಾಪುಂಡು ಮುಲ್ಪನೆ ಬ್ಲಾಕ್ ಸ್ಟಾರ್ಟ್ ಆಂಡು ब्लॉक स्टार्ट आंडु ई बेंगलूर अने बरने ऐते मुले पल अंचने ई ट्राफिक गोस्करने नमक मुल्प तिर्गर बारी बंग तिर्गरने मनसापुजी वीकेंड डे इंचांड ನನ್ನ ವೀಕ್ ಡೇಸ್ ಡೇ ಟ್ರಾಫಿಕ್ ಇಪ್ಪು ಎನ್ನಿಲೆ ಸೊ मस्त दुंबुंडु मर भारी बंगापुंडु दुंबित्तंड ಸ್ವಲ್ಪ ನಾಲ್ ರೋಡ್ದ ಜಂಕ್ಷನ್ ಒಂದು ಸೊ ಅದಕ್ಕೋಸ್ಕರ ಸಿಗ್ನಲ್ ಕರೆಕ್ಟ್ ಇಜ್ಜಿ ಅದಕ್ಕಿತ್ತು ಬ್ಲಾಕ್ ಆವೊಂದು ಸ್ವಲ್ಪ ಬ್ಯಾಂಗ್ಳೂರು ಗಾಡಿ ಗಿಡಪಾರ ಒಂದೇ ರೀಸನ್ಗೆ ಬೇಜಾರಾಪುಂಡು ಅವ್ರ ಮೇಲೆ ಟ್ರಾಫಿಕ್ ಮಯ ಅದು పోతుంది
ಸಾರಿ ಆ್ಯಕ್ಚುಲಿ ಕ್ಯಾಮ್ರಾ ಆಫ್ ಆದಿತ್ತಂದ್ರೆ ಒಂಜಿ ಬೈಕ್ದ ಉಂತದು ಗೋಪ್ರದ ಬಗ್ಗೆ ಕೇಂಡೆ ಡೀಟೇಲ್ಸ್ ಆಗ್ಲ ವ್ಲಾಗಿಂಗ್ ಪೂರ ಒಂತ ಇಂಟ್ರೆಸ್ಟ್ ಉಂಡಿಗೆ ಮನ್ಪುನ ಪ್ಲ್ಯಾನ್ ಉಲ್ಲೆಗೆ ಮನ್ಪೊಲಿ ಫ್ರೀ ಟೈಮ್ ಇತ್ತಂಡ ಓಲ ಮನ್ಪೊಲಿ ಬಟ್ ಫ್ರೀ ಟೈಮ್ ತಿಕ್ಕೊಡು ನಮಕ್ ಆಫೀಸ್ ವರ್ಕ್ದ ನಡುಟ್ಟು ಒಂದೆಲ್ಲ ಬ್ಯಾಲೆನ್ಸ್ ಮಾಡ್ಬೋಡು ಕೆಲವು ಫುಲ್ ಟೈಮ್ ಮನ್ಪುನಕ್ಲೇರು ವ್ಲಾಗಿಂಗ್ ಸೊ ಆಕಲು ಫುಲ್ ಟೈಮ್ ಯೂಟ್ಯೂಬ್ಗೆ ಕಾನ್ಸಂಟ್ರೇಟ್ ಮನ್ಪುನಕ್ಲೇರು ಸೊ ಅಡ್ಡ ಅರ್ನ್ ಮಂತೊಂದುಲ್ಲೇರು ಬಟ್ ನಮಕ್ ಪೂರ ಆತು ಧೈರ್ಯ ಬರ್ಬುಜಿ ಐಟ್ ಸೊ ಓನ ಪ್ಲೇಸ್ಗೆ ಪೋಯಿ ನಾವು ಮಾತ್ರ ವೀಡಿಯೋಸ್ ಪೂರ ಶೇರ್ ಮನ್ಪುಗೊಂದತ್ತೆ ಇದು ಕೋಡೆದ ಬರ್ಸೋದು ನೀರು ನನ್ನೆಲ್ಲ ಕ್ಲಿಯರ್ ಆತುಜಿ ಮೆಟ್ರೋ ಕನ್ಸ್ಟ್ರಕ್ಷನ್ ಸ್ಟಾರ್ಟ್ ಆತಂದು ಸೊ ಅಂಚದು ಮಸ್ತ್ ಟ್ರಾಫಿಕ್ ನಟೆ ಆ್ಯಕ್ಚುಲಿ ಸ್ಯಾಟರ್ಡೆ ಸಂಡೇ ಆತು ಒಂದಿಪ್ಪು ದಯಬಂಡ ಈ ಐಟಿದಕ್ಲೆ ಪೂರ ರಜೆ ಇಪ್ಪುಂಡು ಸೊ ಆತ ಟ್ರಾಫಿಕ್ ಇಪ್ಪುಜಿ ಬಟ್ ವೀಕ್ ಡೇಸ್ದಂತೂ ಪೋಪುನೇ ಮಲ್ಲ ಕಷ್ಟದ ಬೆಲೆ ಹಿಂಸೆ ಆಪುಂಡು ಮಸ್ತ್ ಆ ಟ್ರಾಫಿಕ್ ಗಂಟೆ ಉಂತೊಡದು ಬೈಕ್ ಕೆಲವರ ಫುಲ್ಲು ಸ್ಟಾಪ್ ಆದಿತ್ತನ ಬೈಕ್ ಆಫ್ ಮನ್ಪೊಲಿ ಸೊ ಅಪಾಗ ಒಂತ ಬೈಕೆಲ್ಲ ಕೂಲ್ ಆಪುಂಡು ಇಜ್ಜಿ ಮೂವಿಂಗ್ ಕೆಲವರ ಈ 10 ಅಂಚ ಪೋಂದಿಪ್ಪ ಮೂವಿಂಗ್ಡ್ ಸೊ ಅಪಾಗಂತೂ ಬೈಕ್ ಫುಲ್ ಹೀಟ್ ಆದಿಪ್ಪುಂಡು ಈ ನಾರ್ಮಲ್ ಆಂಡ ಓಕೆ ಈ ಕೆಲವು ಸೂಪರ್ ಬೈಕ್ಸ್ ಬೊಕ್ಕ ಇಂಚಿನ ಹಿಮಾಲಯನ್ ಬೊಕ್ಕ ಬುಲೆಟ್ ಪೂರ ಹೀಟ್ ಆಪುಂಡು ಬೇಗ ಮಸ್ತ್ ಹೀಟ್ ಆಪುಂಡು ಪಂಡ ಸ್ಲೋ ಪೋಂಡ ಮೈಲೇಜ್ ಇಲ್ಲ ದಾಲ ತಿಕ್ಕುಜ್ಜಿ ಮೋಸ್ಟ್ಲಿ ಬಯ್ಯ ಕೂಡ ಬರ್ಸೋಂಡ ಒಂದು ಮೂಲ ಇಡೀ ದಿನ ಮಾತ್ರ ಬರ್ಸ ಬರೋಂದು ಇಪ್ಪುಜಿ ಓ ಗಲೀಜು ಶೀಶಿ ಪೂರ ಕೊಚ್ಚದ ನೀರು ನನ್ನ ಕಾರ್ ಕಿರ್ಬರ ಸುರಾಪುಂಡನ ನಮ್ಮ ಇತ್ತ ಕೇರ್ಪುರಂದ ಮುಟ್ಟ ಅಲ್ಪದ್ದು ಅಂಡರ್ ಬ್ರಿಡ್ಜಡ್ ನಮ್ಮ ಸೀದಾ ಇಂದಿರಾನಗರ ಪೋಂದಿಲ್ಲ ಕೆಲವು ಜನ ಕೇಂದಿರಲ್ಲ ನಾನು ವ್ಲಾಗ್ ಕೂಡ ಸ್ಟಾಪ್ ಮಂತಾನ ಇಂಚ ಅಂದು ಆ್ಯಕ್ಚುಲಿ ರೀಸನ್ ಬೇತನುಂಡು ಎಂಕ್ ಟೈಮ್ ಚೂರು ತಿಕ್ಕೊಂದಿಜ್ಜಿ ವ್ಲಾಗ್ ಮಲ್ತ ನಾವೇನು ಎಡಿಟ್ ಮಲ್ಪರ ಕುಲ್ಲೋಡು ಸೊ ಲಾಸ್ಟ್ ಟೈಮ್ ನಾನು ಊರೊಡ್ದು ಬಂದಾಗ ಚಾರ್ ಮಾಡಿ ಅದು ಬರ್ತಿತ್ತು ಅವು ವೀಡಿಯೋಡು ಪಾತಿರ್ತದೆ ದಾಯ ಬಂಡ ಏನೋ ಮೈಕ್ ಸೆಟಪ್ ಚೂರು ಪ್ರಾಬ್ಲಮ್ ಅದಿತ್ತಂಡು ಕರೆಕ್ಟ್ ಕೇನೊಂದಿಜ್ಜಂಡು ಸೊ ಇನ್ನೀತ ಕೂಡ ಅವೇನು ಸೆಟಪ್ ಮಲ್ತದ್ದು ಒಂಜಿ ಟೆಸ್ಟ್ ಮನ್ಪಕಂದು ಪತ್ತೊಂದು ಬೈದ ತೂಕ ವಾಯ್ಸ್ ಎಂಚ ಕೇನುಂಡು ವಾಯ್ಸ್ ಕ್ಲಿಯರ್ ಕೇಂಡ ಪಾತೆರ್ನ ಕರೆಕ್ಟ್ ಕೇಂಡ ನಮಕ್ ವ್ಲಾಗ್ದು ಒಂಜಿ ಎಡ್ಡೆ ಫೀಲ್ ಬರ್ಪುಂಡು ಅವು ಡಿಸ್ಟರ್ಬೆನ್ಸ್ ಇತ್ತಂದ್ರೆ ಆಪುಜಿಕ್ಕೆ ಎಡ್ಡೆ ಆಪುಜಿ ಐ ಕ್ಯಾನ್ ಖಾಲಿ ಮ್ಯೂಸಿಕ್ ಮಾತ್ರ ಪಾಡ್ದು ವೀಡಿಯೋ ಎಡಿಟ್ ಮಂತಿತ್ತ ಚಾರ್ ಮಾಡಿದ ಸೊ ವ್ಯೂ ಮಾತ್ರ ಅಲ್ಟಿಮೇಟ್ ಅದಿತ್ತಂಡು ಮಸ್ತ್ ಲಾಯ್ಕ್ ಇತ್ತಂಡು ಇದು KR-ಪುರಂ ಲೆಫ್ಟೆಡ್ KR-ಪುರಂ ರೈಲ್ವೆ ಸ್ಟೇಷನ್ ಲೆಫ್ಟೆಡ್ ಇಪ್ಪುನ
ಏನೇ ತಡೆ ಪ್ಲೇಸು ಪಾರ ಮ್ಯಾಪ್ ಆಡೋಡಪ್ಪಣ ಒಂದು ಸ್ವಲ್ಪ ಒಂದು ಎಂಕಲ ಕರೆಕ್ಟ್ ಗೊತ್ತಿಜ್ಜಿ ತೂಕ ಮುಲ್ಪನೆ ಮ್ಯಾಪ್ ಪಾಡುವೆ ಹಂಚಿ ಪೋಂಡ ರೂಟ್ ಗೊತ್ತಾಯ್ತು ಬಂಗಾಪುರ A few inches later. ಮ್ಯಾಪ್ ಪಾಡಿಯ ತೂಕ 5.6 ಕಿಲೋಮೀಟರ್ 20 ಮಿನಿಟ್ ಅಂತ ಉಂಡು ಬಟ್ ಮುಲ್ಪ ನಮ್ಮ ಬ್ಯಾಂಗ್ಳೂರು ಆ ಟೈಮಿಂಗ್ಸ್ ಪೂರ ನಮಗೆ ವ್ಯಾಲಿಡ್ ಆದಿಪ್ಪುಜಿ ದಯಪಂಡ ಟ್ರಾಫಿಕ್ದ ಪ್ರಾಬ್ಲಮ್ ಮಾಡ್ದವರ ಕೆಲವರ ಲೇಟ್ ಆಗಲ್ಲ ಚಾನ್ಸಸ್ ಉಂಡು ಕೆಲವರ ಬೇಗ ರೀಚ್ ಆಗಲ್ಲ ಚಾನ್ಸಸ್ ಉಂಡು पंद्रह बजे ಅಯ್ಯೋ ಮತ್ತೆ ಯೂ ಟರ್ನ್ ಇರುತ್ತೆ ನನ್ನಲ್ಲ ಚೂರು ಎದುರ್ಬೋದು ಯೂ ಟರ್ನ್ಗೆ ನಡಾಕೊಂಡು ಒಂಜಿ ಯೂ ಟರ್ನ್ಗೆ ಸಾಧಾರಣ ನಾನು 1 ಕಿಲೋಮೀಟರ್ ಜಾಸ್ತಿ ಬರ್ತೇನೆ ಅಂದು ಎಸ್ ಮೂಲಂಜಿ ಉಂಟು ಯೂ ಟರ್ನ್ ಮೂಲೆ ಲೆಫ್ಟ್ ತಂದು ಪೋಲಿ ನಮ್ಮ ಅಂಚನೆ ಮನ್ಪುಗ ಮೂಲೆ ಲೆಫ್ಟ್ ತಂಗ ಮೂಲು ರೈಟ್ ತೋಜ ಒಂದುಂಡು ರೈಟ್ ಉಂಡ ಮೂಲು ರೈಟ್ ಉಂಡು ಶೆಟ್ ರೈಟ್ ಇಜ್ಜು ಮಾರು ಅಯ್ಯೋ ರೈಟ್ ಗುಂಡಿದೆ ಇದ್ದೀರಿ ಸತೇ ಪಾಡು ಒಂದ ದಾರಿಗೆ ಸುಂಕ ಇಲ್ಲ ಒಂದು ಕೂಡ ಸಿಗ್ನಲ್ ತಿಕ್ಕಣ ಮಾರ ಶಕ್ ಆ ರೂಟ್ ಬ್ಲಾಕ್ ಮಲ್ತದೇರು ಕುಡಂಜಿ ರೋಡ್ ಪೈ ಪೂರಾ ಕಡೆ ಎಟ್ಲ ಗರ್ತಬಾರ್ದಿರು ಹೊಲ ಮೀನು ರೋಡ್ ಗೊತ್ತಿಜ ಅನ್ನ ಮ್ಯಾಪ್ ಮೀನು ಇಜ್ಜಿಂಡುತ್ತ ಇಜ್ಜ್ ಗೊಲ್ಪೊಡ್ದು ಬೈ ಮುಟ್ಟ ನಾಡ್ದೆ ಸೈಯೋಡು ಪೋಲೆ ಪೋಲೆ ಪಾಡು ಪಾಡು
ಈ ರೋಡ್ ಎಂಚುಂಡುದುಲೆ ಫುಲ್ ತಂಪಾದುಂಡು ರೋಡು ಗಾಡಿ ಉಂತದೇರೊಂದೊಂಜಿ ಬುಂಡ ಈ ರೋಡ್ ಮಾತ್ರ ಎಡ್ಡುಂಡು ಏತು ತಂಪುಂಡು ಅಲ್ಪ ಏತು ದುಂಬಿ ಇತ್ತುಂಡು ನೈಟ್ ಬನ್ನಾಗ ಬಟ್ ನೈಟ್ ಫುಲ್ ತಂಪುಂಡು ಲೆಫ್ಟ್ ಸೈಡ್ ಒಂಜಿ ಪಾರ್ಕ್ಲುಂಡು ಬೋಲಾಸ್ ಮುಲ್ಪನೆ 170 ಮೀಟರ್ ಲೆಫ್ಟ್ ತೋಜೊಂದುಂಡು ತೂಕ ಓಪನ್ ಒಂದು ಎಸ್ HDFC ಬ್ಯಾಂಕ್ದ ಅಪೋಸಿಟ್ ಬಂದಿತ್ತೆ ಹಾಂ ಕರೆಕ್ಟ್ ಮೂಲೆ ಉಂಡು ಭೋಲಾಸ್ ಗೋಪ್ರೋ ಸೋನಿ ಕ್ಯಾಮರಾಸ್ ಪೂರ ತಿಕ್ಕೊಂಡು ಒಂದು ಬಸವ ಎಸ್ ಬಸವ ಕ್ಲಚ್ ಪತ್ತು ಕೈ ಪೂರ ಬೇನೆಲ್ಲ ಹಾಕದು ಹೋಗ್ಬಿಟ್ಟು ತುಂಬ ಕೆಂಪು ಆತು Many months later. ಬೋಲಾಸ್ ಬಂದು ಕ್ಯಾಮರಾ ಆಕ್ಸೆಸರೀಸ್ ಪೂರ ಎಡ್ಡೆಡ್ ತಿಕ್ಕೊಂಡವಳು ನಾನು ಶಾಪಿಗೆ ಫಸ್ಟ್ ಟೈಮ್ ಪೋಯಿನವಳು ಏರಂಡಲ ಬ್ಯಾಂಗ್ಳೂರ್ ಕ್ಯಾಮರಾ ಮಿನಿ ಪರ್ಚೇಸ್ ಮನ್ಪುನಾಂಡ ಬೋಲಾಸ್ಗೆ ಬತ್ತದವರ ತೂವಲಿ ಶೋರೂಮ್ ಎಡ್ಡುಂಡು ಕ್ಯಾಮರಾಸ್ ರಿಲೇಟೆಡ್ ಪೂರ ಆಕ್ಸೆಸರೀಸ್ ಉಂಡು ಗೋಪ್ರೋ ರಿಲೇಟೆಡ್ ಆಕ್ಸೆಸರೀಸ್ ಪೂರ ಉಂಡು ಗೋಪ್ರೋ ಉಂಡು ಸೊ ಹ್ಯೂಜ್ ಕಲೆಕ್ಷನ್ ಉಂಡು ಐಟ್ ಬುಕ್ಕ ಅಲ್ದ ಎಕ್ಸಿಕ್ಯೂಟಿವ್ ಲಂಚನೆ ಎಡ್ಡೆ ಹಾಕ್ಲಿಕ್ಕೆ ಮಾಹಿತಿ ಗೊತ್ತುಂಡು ಐತ ಬಗ್ಗೆ ಇನ್ಫಾರ್ಮೇಷನ್ ಕೊರ್ಪೇರು ಎಡ್ಡೆ ತಾದ ಕೇಂಡಲ ಬುಕ್ಕ ಶಿವ ಪಂದುಲ್ಲೇರವಳು ಶಿವ ಅಂದೋರಿ ಸೊ ಆ ಎಡ್ಡೆ ಎಕ್ಸ್ಪ್ಲೇನ್ ಮನ್ಪೇರು ನಿಕ್ಲೆ ದಾದ ಡೌಟ್ಸ್ ಇತ್ತಂಡ ಅಡ ಕ್ಲಾರಿಫೈ ಮಂತನೋಲಿ ಏನು ಶಾಪ್ದ ಡೀಟೇಲ್ಸ್ ಬುಕ್ಕ ರೂಟ್ ಡೀಟೇಲ್ಸ್ ಏನು ಪಾಡುವೆ ಡಿಸ್ಕ್ರಿಪ್ಷನ್ ತೂಲೆ ಎಂಕ ಆ್ಯಕ್ಚುಲಿ ಗೋಪ್ರದ ರೆಡ್ ಬ್ಯಾಟ್ರಿ ಬೋರ್ಡ್ ಇತ್ತುಂಡು ಅಂಚ ದೆತ್ತನ್ರ ಪೋಯ್ನಿ ನಾನು ಸೊ ನಾನು ನೆಕ್ಸ್ಟ್ ಸೀದಾ ಫ್ರೆಂಡ್ನ ರೂಮಿಗೆ ಬಂದಲ್ಲ ಬ್ಯಾಂಗ್ಳೂರ್ ಒಂಜು ಆ ದಿಕ್ಕಿಗೆ ಪೋಂಡಲ್ಲ ಟ್ರಾಫಿಕ್ ಒಂಚು ಕಮ್ಮಿ ಆಪುಜಿ ಬೋಲ್ ಪೋಂಡಲ್ಲ ಟ್ರಾಫಿಕ್ ಸೊ ಇಂಚು ಸೈಡ್ ಹಿಡ್ದು ಮೆಟ್ರೋ ಕನ್ಸ್ಟ್ರಕ್ಷನ್ ಒಂದುಂಡು ಸೊ ಅದಕ್ಕೋಸ್ಕರ ರೋಡ್ದ ಒಂಜಿ ಎಂಚಿನ ಡಿಸ್ಟೆನ್ಸ್ ಅವು ಎಲ್ಲಿ ಆತುಂಡು ದಿನ ಬೆಂಗ್ಳೂರು ವೆಹಿಕಲ್ಸ್ ಜಾಸ್ತಿ ಒಂದು ಪುನರ್ದವರ ಟ್ರಾಫಿಕ್ ಸಮಸ್ಯೆ ಅಂತ ಮುಗ್ಗಿಜಿ ಮೋಸ್ಟ್ಲಿ ಮೆಟ್ರೋ ಅಂಡಲ್ಲ ಒಂದು ಆದಾಯ ಬುಕ್ಕ ಅಂಡಲ್ಲ ಒಂಚೂರು ಅಟ್ಲೀಸ್ಟ್ ಕಮ್ಮಿ ಆವೊಂದು ಪೆನ್ನು ಬಟ್ ಎಂಕ್ ದಾದ ನಾವು ಕಮ್ಮಿ ಆಪಲಕ ತೋಜ್ಜಿ ದಯಪಂಡ ಪ್ರತಿಯೊರಿಲ್ಲ ಒಂಜಿ ಅಟ್ಲೀಸ್ಟ್ ಒಂಜಿ ಕಾರ್ ಬೈಕ್ ಪ್ರತಿ ಏರಿಯಾನ ಇಲ್ಲಡಿಲ್ಲ ಐತೆ ಇಪ್ಪುಂಡು ಸೊ ಮುಲ್ತ ನಮ್ಮ ರೋಡ್ ಸಿಸ್ಟಮ್ಗೆ ಅವು ಆವೊಂದಿಜ್ಜಿ ಪಂಡ ದಿನ ಪೋಯ್ಲಕ್ಕನೆ ರೋಡ್ದ ಪ್ಲ್ಯಾನಿಂಗ್ ಆತಂಡ ರೋಡ್ದ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ಸ್ ಪೂರ ಏರ್ಲ ಫಾಲೋ ಮನ್ಪುಜೇರು ತುಲೆ ಆ್ಯಕ್ಚುಲಿ ಇಪ್ಪುನ 22 ಕಿಲೋಮೀಟರ್ ಬಟ್ ಒಂಜಿ 4 ಗಂಟೆ 1 hour 9 minutes ತೋಜ ಒಂದುಂಡು ಬಟ್ ಒಂದು ಅವೇನು ಪಂಡ್ರೆ ಆಪುಜಿ ಟ್ರಾಫಿಕ್ ಇತ್ತನ ಬುಕ್ಕಲ್ಲ ಲೇಟ್ ಆಪುನ ಚಾನ್ಸಸ್ ಉಂಡು ಅದ್ರದ್ದು ಬೇಗ ಅಂತೂ ಎತ್ತುಜಿ 1 hour ಬೋರ್ಡು 22 ಕಿಲೋಮೀಟರ್ಗೆ ಒಂಜಿ ಎಂಚನೆ ಒಂಜಿ 100 ಕಿಲೋಮೀಟರ್ ಪೂರ ಇತ್ತಂಡ ನಮ್ಮ ಸೊ ಬಲ್ಪುಗೆ ಪಿದಂಡ ಬೈಯಾಗ ರೀಚ್ ಆಪಲೆ ಕಾವು ಆತು ಮತ್ತು ಪ್ರಾಬ್ಲಮ್ಸ್ ಉಂಡು ಬ್ಯಾಂಗ್ಳೂರು
ಟ್ರಾಫಿಕ್ದ ಮಾತ್ರ ಮೇಯ್ನ್ ಆದಿಪ್ಪು ನಾವೇ ಬೊಕ್ಕ ವೆದರ್ ಪೂರ ಓಕೆ, ವೆದರ್ ಪೂರ ಎಡ್ಡೆ ಪುಂಡು. ಇಂಚಿಪ್ಪಗೆ ಕೆಲವು ಟೈಮ್ ಹಿಡ್ದು ಬೊಕ್ಕ ಒಂದು ಜಾಸ್ತಿ ಮಕ್ಕಳು ಮೂಲ ವಸೂಲು ಗೊಂತುದೇರು ಪೊಲೀಸ್ ತಕ್ಲು ಮಕ್ಕಳು ಬಯ್ಯಾನಾಗಿತ್ತೆ. ನನ್ನ ಡ್ರಿಂಕ್ ಆ್ಯಂಡ್ ಡ್ರೈವ್ ಅವು ಪೂರ ವೀಕೆಂಡ್ಸ್ ಜಾಸ್ತಿ ಇಪ್ಪುಂಡು ಪ್ರಾಬ್ಲಮ್ಸ್. ಸೊ ಅದಕ್ಕೆ ಪೊಲೀಸ್ ತಕ್ಲೆಲ್ಲ ಜಾಸ್ತಿ ಇಪ್ಪೇರು. ಓಹೋ ಫುಲ್ಲು ಬ್ಲಾಕ್ ಆತನ್ರಿ ತುಲೆ ರೈಟ್ ಸೈಡ್ ಫುಲ್ಲು ಲೈನ್ ಸಾಧಾರಣ 1-2 ಕಿಲೋಮೀಟ್ರ್ ಇಂಚನೆ ಇಪ್ಪುಂಡು. ಆಲ್ಮೋಸ್ಟ್ 1.5 hour ಉಂಟು ನನ್ನೆಲ್ಲ ರೀಚ್ ಆತಚ್ಚು 20 minutes ಅಂತ ಒಂದುಂಟು. ನಾನು ವೀಕ್ ಡೇಸ್ದ ಹಣೆ ಬರ ಇಂಚು ನಾನು ನಿಕ್ಲೆ ಎನ್ನಿಲೆ ವೀಕೆಂಡ್ ಡೇ ಈ ನಮ್ಮನೆ ಗತಿ ಆತಂದು. ಒಂದು ರಿಯಲ್ ಬೀಸ್ಟ್ ಬಂಡೊಂದು ಎಂಚ ಪೋಂದುಂಡುದುಲೆ ಹೆವಿ ಡ್ಯೂಟಿ. ಎಂಚಿನ ಪೋಪಾಟಿಗೆ ಐತೆ ಅದ್ರ ವಾ ಗಾಡಿಲೇಜ್ ನಮಗೆ ಅವೇ ದೆತೊಂಡವ ಅಂತ ಮೈಲೇಜ್ ಎಲ್ಲ ತಿಕ್ಕೊಂಡು ಪಾರಲ್ಲ ಅಡ್ಡು ಹೋಗ್ಬಿಡು. ಇಡೀ ಲಗೇಜ್ ಇಡೀ ಗ್ಯಾಸ್ ದಂಡೆ ಪೂರ 4 ಎಂತಿ ಒಂದು ಹೋಗ್ಯಾರ ಐತೆ ಮಿಸ್ಟರ್ ಮೇದಕ್ಕುಜಿ. ಹೌದಾ ಪಂಜು ವಿಡಿಯೋ ಅಂತ ಒಂದುಂಟು. ಅಡ್ಡದಿಡ್ಡಿ ಪೋಪುನ್ ಮಾರ ಓ ಏಪ ಎತ್ತದ್ವೆ ಜೀವನ ಎಂಕ್ ಜಿಗುಪ್ಸೆ ಬತ್ಕೊಂಡು ಸ್ಲೋ ಪೋಪುನ ಹಾಕಲ್ಲ ನಡುಟೆ ಪೋಪುನು ಫಾಸ್ಟ್ ಪೋಪುನ ಓಟೆ ಪೋಪುನು. ಮೆಲ್ಲ ಒಂಜಿ ಬಿರಿಯಲ್ ಮಾತ್ರ ಬಿದ್ದಾವೆ ಪಾಡ್ನು ಗಾಡಿದ ಕಂಡಿಡು ಅವು ಗೊತ್ತಲ್ಲ ಆಪುಜಿ ಮಾರ ಕೆಲವರ ಸಿಗ್ನಲ್ ಪಾಡ್ನು ಪ್ರಶ್ನೆ ಇಜ್ಜಿ ಓಡಣ್ಣ ಮುಂತ ಹೊಡೊಂದು ಇತ್ತೆ GPS ಮಂಡ ಅಲ್ಲ ತೋಜೋಡು ಮ್ಯಾಪ್ಡ್ ಎಕಡೆ ನೆಟೆ ಫುಲ್ ಖಾಲಿ ತೋಜ ಅಂದುಂಡು. ಈ ನಮ್ಮನೆ ಟ್ರಾಫಿಕ್ ಬ್ಲಾಕ್ ಗಾಡಿ ಉಂಡು ಮಾರ. ಇತ್ತ ಕೂಡ ರೆಡ್ ತೋಜ ಅಂದುಂಡು. ರೆಡ್ ಬಂಡ ಲೈಟ್ ರೆಡ್ ಬಂಡ ಜಾಸ್ತಿ ಗಾಡಿಲಿಲ್ಲ ಬಟ್ ಮೂವಿಂಗ್ ಆವೊಂದಿಲ್ಲ ಅಂದರ್ಥ. ಬ್ಲೂಡ್ ಇತ್ತಂಡ ಈಗ ಫುಲ್ ಖಾಲಿ ಉಂಡು ಅಂದರ್ಥ. ಖಾಲಿ ರೋಡ್ ಖಾಲಿ ಉಂಡು ಒಂದು ಫುಲ್ಲು ಡಾರ್ಕ್ ರೆಡ್ ಇತ್ತಂಡ ಮಸ್ತ್ ಟ್ರಾಫಿಕ್ ಉಂಡು ಅಂದರ್ಥ. ಉಂಟುಲೆ ಅವಳು ತೊಂಡು ಆ ನಮನೆ ಬ್ಲಾಕ್ ಆತಂಡು ಬಟ್ ನೆಟ್ ಬ್ಲೂಡ್ ತೋಜ ಒಂದುಂಡು ಒಯ್ನು ನಂಬುನು ಈ GPS ನಂಬುದು ಬಂದು ಓಲಲ್ಲಿ ಬೋಡಾವು ಕುಡಂಜಿ ರೋಡ್ ಉಂಡು ಅಂಚಿಡ್ದು ಉಲ್ಲಾಡ್ದು ಬರ್ರ ಬಟ್ ಐಟ್ ಬುಕ್ಕಲ್ಲ ಸಿಗ್ನಲ್ ಟ್ರಾಫಿಕ್ ಬಂದು ಅನ್ ಕೂಡ ಈ ರೋಡ್ ಚೂಸ್ ಮಂತೆ ಒಂದು ಹೈವೇ ಪೀಣ್ಯ ಇಂಡಸ್ಟ್ರಿಯಲ್ ಏರಿಯಾ ಪೂರ ನೆಟನೆ ಬರ್ಪಣ. ಬಟ್ ಒಂದು ತುಂಡ ಹಿಡಿದು ಕಡೆ ಉಂಟು ಸಿಗ್ನಲ್ ಒಂತ ಕಮ್ಮಿ ಇಂದ ಬುಂಡ
ఒక ట్రాఫిక్ కూడా మామూలు పూరా కడేట్ లంచ్ అని. Shit. Dur. Destination reached now. Ganesh. Ganesh. Ganesh Ijjavan andra. Annir. Hello. Hola. Bildagatlan. Road. Ya all Kiran room gata barra. Annan Kiran. Ganesh indikende Ganesh Ijjavande mulera. పోతజీ బైక్ వాళ్ళు ఉంటా ಅವನು ಯಾರೋ ಅವ್ರಿ ಉಳ್ಳೆ ಮರೆ ಹಂಗೆ ಗೊತ್ತಜ್ಜಿ ಅಂಕ ಓಕೆ ಒಂದು ನಿಮಿಷ खत्म बाय बाय टाटा गुड बाय गया